ಹಾಯ್ ಮತ್ತಿರಿಗ್ಲ ನಮಸ್ಕಾರ ಎಂಚಲ್ಲರಿ ಇನಿಯನ ಜಟ್ಪಟ್ ಅದು ಒಂಜಿ 5 ನಿಮಿಷದುಲೈ 5 ನಿಮಿಷಲ ಬೊರ್ಚಿ ಒಂಜಿ 2-3 ನಿಮಿಷದುಲೈ ನುಂಗೆಲ್ ಚಟ್ನಿ ಮಲ್ಪುನ ತೋಜವೆ ಈ ಚಟ್ನಿ ಮಲ್ಪರೆಗೆ ನಂಗೆ ಗ್ರೈಂಡರ್ ಮಿಕ್ಸಿ ಪೂರ ದಾಲ ಯೂಸ್ ಮಲ್ಪರೆಗೆ ಇತ್ತಿ ಫಟಾಫಟ್ ಒಂಜಿ 2-3 ನಿಮಿಷದುಲೈ ಮಲ್ಪೊಲಿ ಬಲೆ ಎಂಚಂಡ ತೂಕ ಎಂಚ ಮಲ್ಪುನ್ ಪಂದ್ ಇನಿಯನೆ ಎಟ್ಟಿದ ಪುಡಿತ ಚಟ್ನಿ ಮಲ್ತೊಂದುಲ್ಲೆ ನಿಕುಲ್ ನೆತ್ತ ಬದಲು ಕೊಲ್ಲತ್ತರು ಅತ್ತಂಡ ನಂಗಲ ಯೂಸ್ ಮಲ್ಪೊಲಿ ನೆಟ್ಟೊಂಜಿ 1/4 ಕಪ್ ದಾತು ಚಮಚದ ಅಂದಾಜು ಪನೋಡ ಅಂಡ 5 ದಾಜಿ ಚಮಚದಾತು ನುಂಗೆಲ್ ಇಟ್ಟಿಂಡು ಉನಿತೆ ಸುರುಕು ಕಾಯವನ್ಗ ಕಾಯರೆಗೆ ಎಣ್ಣೆ ಪುರ ದಾಲ ಬೋಡುಂದಿಜ್ಜಿ ಅಂಚೆನಂತೆ ಡ್ರೈ ರೋಸ್ಟ್ ಮಲ್ತೊನ್ಲೆ ಬೊಕ ಗ್ಯಾಸನ್ನು ಆಯ್ನದ ಹದೋಟು ದೀಜೆ ರೋಸ್ಟ್ ಮಲ್ಪೊಡು ಇಜ್ಜಿನ ಪಕ್ಕ ಕರಂಚಿದ ಪೋಪುಂಡು ತುಲಿತೆ ಕಲರ್ ಚೇಂಜ್ ಆಂಡ್ ಯಾವ್ಯಾನ್ ಗ್ಯಾಸ್ನ ಆಫ್ ಮಲ್ಪೆ ಗ್ಯಾಸ್ ಆಫ್ ಮಲ್ತಿ ಬೊಕ್ಕಲ 1 ನಿಮಿಷ ಇಂಚೆನೆಂದಿನ ಮಗತೊಂದೆಪ್ಪುಲೆ ಇಜ್ಜಿಂಡ ಅಡಿಟ್ಟು ಪಕ್ಕ ಕರಂಚಿದ ಪೋಪುಂಡು ಉಂದೊಂತ ಚೌಲಿ ಅವಡು ನಾನು ಚಟ್ನಿ ಮಲ್ಪರೆಗೆ ಏನು ಮಲ್ಪ ಒಂಜಿ ಹದಾತ ತಾರೈದ ಅರ್ಧ ಗಂಟೆ ತಾರೇನ ಪೆರೆದಕ್ಕೆ ತೊಂದೆ ಬೊಕ ನಮ್ಮ ತಾರೈ ಪೆರೆನಾಗ ಎಸಲ್ ಬರಬಲ್ಲಿ ಇಂಚ ತುಲೆ ಪೊಡಿ ಪೊಡಿ ಪೊಡು ತಾರೈ ಅಂಚಾಣ ಮಾತ್ರ ಈ ಚಟ್ನಿ ಲಾಯ್ಕ್ ಹಾಪಿನಿ ತಾರೈ ಪೆರೆನಾಗ ಒಂತೆ ಹದೋಟೆ ಪೆರೆ ಅರಂಡ ಇಂಚವನಾಗ ಪೊಡಿ ಪೊಡಿ ಅದು ಪೆರೆಯೊಲಿ ಅತ್ತು ಪಂದಾಂಡ ನಿಕ್ಲೆಡ ಟೈಮ್ ಉಂಡು ಪಂದಾಂಡ ತಾರೈ ದರ್ತಿ ಕೂಡ್ಲೆ ಫ್ರಿಜ್ ಇಡತ್ತನ ಫ್ರೀಜರ್ ಇದು ಬಿಡ್ಲೆ ಹೊರಗೈತ ನೀರ್ದ ಆಜಿದು ನಂಗೆ ಇಂಚ ಪೊಡಿ ಪೊಡಿ ಪೆರೆ ಸುಲಭ ಅಪ್ಪುಂಡು ಬೊಕ ತುಲೆ ಐತ ಅಡಿತ ಇಂಚ ಬೊಲಕ ಉಂಡತ ಅವು ಪೆರವಲ್ಲಿ ಅವು ಲಕ್ಕದು ಬರಿಯರವಲ್ಲಿ ನಾನು ಈ ತಾರೈ ಒಂಜಿ ಸೈಡ್ ಇಡುಪ್ಪಡು ಅಂಚನೆ ಮುಲ್ಪೇನು 2-3 ಬಿತ್ತದಾತು ಪುಳಿಗೆ ತೊಂದೆ ಅಂತೆ ಪುಳಿ ಕಡಕ್ಕುಂಡು ಇಜ್ಜಿ ಪಂದಾಂಡ ಒಂಜಿ ಬಿತ್ತು ಜಾಸ್ತಿ ಪಾಡೊನ್ನೆ ನನನೆಕ್ಕೊಂಜಿ 2 ಚಮಚದಾತು ನೀರು ಪಾಡೊನ್ಗ ಸುರುಕು ನೀರು ಪಾಡ್ದು ಪುಳಿನ ಲಾಯ್ಕದು ಪುಜಿಂಕದು ಐತ ರಸನ್ಗೆ ತೊನ್ನೋಡು ಸುರುಕಿ ನೀರು ಜಾಸ್ತಿ ಮಿನಿ ಪಾಡ್ರೆ ಪೋಚಿ 2 ಚಮಚದಾತು ಯಾವಂಡು ಬೊಕ್ಕ ಬೋಡಾಂಡ ತೂದು ಪಾಡಿ ಅಂಡ ಇದೊಂತೆ ಪರತ್ತು ಪುಳಿ ಅಂಚ ಅದು ಪೂರ ಐಟೆ ನೀರಿಡು ಕಲಡದ್ ಪೋಯ್ಲೆ ಕಾಂಡು ಐಕೋಸ್ಕರನ್ ಕೂಡ ಒಂಜಿ ಚಮಚದಾತು ನೀರನ್ನು ಪಾಡೊಂದೆ ನೆತ್ತ ನನ್ನ ಕೊಜಂಟಿನ ಗೆತ್ತೊನ್ಗ ಪೂಂಟುದು ಲಾಯ್ಕಡು ಪೂಂಟುದು ಐತ ರಸನ್ ಗೆತ್ತೊನ್ನೆ ಸರಿಟು ಪೂಂಟುದು ರಸ ಗೆತ್ತೊನಿ ಬಕ್ಕ ಐತ ಕೊಜಂಟಿನ ದೆತ್ತೊನೋಡು ತುಲೆ ನೆಟ್ಟೊಂಜಿ 2 ಚಮಚದಾತು ಪುಳಿತ ನೀರುಂಡು ನನ್ನ ನೆಕ್ಕ ಪೆರೆದಿತ್ತಿನಂಚಿಂತ ತಾರೈನ್ ಪಾಡೊನ್ಗ ನನ್ನ ಕಾರುಗು ಏನು ಮುಲ್ಪ ಒಂಜಿ ಚಮಚದಾತು ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ನಿಕ್ಲೆ ಖಾರ ಜಾಸ್ತಿ ಪೋಡು ಪಂದಾಂಡ ಒಂತೆ ಜಾಸ್ತಿ ಪಾಡೊನ್ನೆ ಅಂಚನೆ ಒಂಜಿ ಚಿಮ್ಟಿದಾತು ಉಪ್ಪು ನುಂಗೆಲ್ಡೆಲ ಉಪ್ಪುಂಡು ಅಂಚದ ಬೊಕ್ಕ ತೂದು ಬೋಡಾಂಡ ಉಪ್ಪುಲ ಖಾರ ಎಲ್ಲ ಸೇರ್ಸಂಡ ಅಂಡು ಇತ್ತೆ ಲಾಯ್ಕಡ್ ಮಿಕ್ಸ್ ಮಲ್ತೊನ್ಗ ಉಂದರ್ ಲಾಯ್ಕಡ್ ಮಿಕ್ಸ್ ಆಯ್ನೆ ಕೈಟು ತುಲಿ ಇಂಚ ಪೊಜೆಂಕೊನೋಡು ಅಪ್ಪ ಉಪ್ಪು ಖಾರ ಪೂರ ಲಾಯ್ಕ ತಾರೈಗೆ ಪತ್ತುಂಡು ನಮ್ಮ ಚಮಚಡ ಕಲ್ಲಡೆ ಪಂದಾಡ ಸರಿಟ್ ಮಿಕ್ಸ್ ಆಪುಜಿ ಇಂಚ ಒಂತೆ ಪೊಜಿಂಕದು ಮಿಕ್ಸ್ ಮಲ್ತೊನ್ಗ ನನ್ನ ನಿಕ್ಕ ಕಾಯದಿತ್ತಿನಂಚಿಂತ ಎಟ್ಟಿದ ಪುಡಿನ ಪಾಡೋನ್ಗ ನಿಗುಲು ಕೊಲ್ಲತ್ತರು ನಂಗು ಪುರ ಪಾಡೋರ್ ಪಂದಾಂಡ ಸಣ್ಣ ಸಣ್ಣ ಕಟ್ಟು ಮಲ್ತದು ಪಾಡೊನ್ನೆ ನಡು ಬಾಯಡ್ ತಿಂಡ್ರ ದಿಕ್ಕನಾಗ ಲಾಯ್ಕ್ ಆಪುಂಡು ಇತ್ತೆಂದೇನತನ ಇಂಚಿನ ಕೈಟು ಪೊಜಿಂಕದು ಮಿಕ್ಸ್ ಮಲ್ತೊನೋಡು ನಾನು ಲಾಸ್ಟ್ಗೆ ನಿಕ್ಕೊಂಚೂರು ಕಟ್ ಮಲ್ದಿತ್ತಿನಂಚಿಂತ ನೀರುಳ್ಳಿನ ಪಾಡೊಂದುಲ್ಲೆ ಲಾಯ್ಕ್ ಆಪುಂಡು ನೀರುಳ್ಳಿ ಪಾಂಡ ಇದು ತುಲೆ ನಮ್ಮ ಜಟ್ಪಟ್ ಚಟ್ನಿ ರೆಡಿ ಆಂಡ್ ದಾಲ ನೀರು ಪಾಡ್ದಂತ ಪಂದ ಪಸಲಿಜ್ಜಿ ಲಾಯ್ಗೆ ಪೊಡಿ ಪೊಡಿ ಅದು ಚಟ್ನಿ ರೆಡಿ ಆತಂಡು ಅಂಚನೆ ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆಂಡ ವಿಡಿಯೋಗೊಂಚಿ ಲೈಕ್ ಕೊರ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಬಾಯ್ ಬಾಯ್.